ಶಿವನ್ನೇ ಹಾಂ పోలు అందా రెడ్ వెదర్ మైంది లెక్క పోయి ಎತ್ತ ಅಜಿಪಾರ್ದು ಹೆಚ್ಚ ಬಾರಜ್ಜ 500 ಕಿಲೋಮೀಟರ್ ಆತ ಜಾತ ಅಂಚ ಬರ್ಚಿಂದು ಅವು ಪ್ರಾಬ್ಲಮ್ ಅಜ್ಪೋಲಿ అడ్డవాడ్రా అడ్డవాడు అవి షేప్ ఎడ్డదు నుంచి బెండనగా ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕ್ಲಚ್ ಕೊಡ್ಲ ಇನ್ನು ಯಾನು ಬುಕ್ಕ ಶಿವನ್ನೇ ಒಂಜಿ ಎಲ್ಲಿ ರೈಡ್ ಬೆಳ್ತಂಗಡಿದ ಅಲ್ಪ ಕೊಲ್ಲಿ ಪನ್ನ ಪ್ಲೇಸಿಗೆ ಹೋಗಂದಿಲ್ಲ ತೂಕ ಎಂಜಾಯ್ ಆಪಣೊಂದು ಮೋಸ್ಟ್ಲಿ ಆಯ್ ಪಂಡೆ ಅಲ್ಪ ಇತ್ತ ಕೋಡೆಮುರಣಿ ಪೂರ ಬರ್ಸ ಬರ್ತದುಂಡು ಒಂದು ಎಡ್ಡೆ ವ್ಯೂ ತೆಗೆದೊಂದು ಸೊ ಅಲ್ಪ ಒಂಜಿ ಫಾಲ್ಸ್ ತೋಜುಂಡು ಅವು ಮಸ್ತ್ ದೂರಾಡ್ದು ಇಪ್ಪುಂಡು ಬೂರೊಂದು ಇಪ್ಪುನ ಫಾಲ್ಸ್ ಬಟ್ ಅವು ನಮಕ್ ಇತ್ತ ಡ್ರೋನ್ ಡ್ರಾಪಾಗ ಅಲ್ಲಿ ಪೋದು ಐಕ್ಕೆ ಎಂಚ ಕವರ್ ಹಾಕೊಂಡು ಗೊತ್ತಿಜ್ಜಿ ತೂಕ ಲಾಸ್ಟ್ ಟೈಮ್ DSLR ವೀಡಿಯೋ ಶೂಟ್ ಮಂತಿತ್ತೆ ಸೊ ಅವು ಫುಲ್ ಝೂಮ್ ಅಂತದ್ದು ಭಾರಿ ಸೂಪರ್ ಉಂಟು ಸಖತ್ ವ್ಯೂ ಉಂಟು ಏನು ಮೋಸ್ಟ್ಲಿ ಅವೇನು ಒಂದೆಟ್ಟು ವ್ಲಾಗಡ್ಲ ಪಾಡ್ರೆ ಟ್ರೈ ಮನ್ಪೆ ಒಂಜಿ ವೇಳೆ ಡ್ರೋನ್ ಅವು ಕ್ಯಾಪ್ಚರ್ ಆಯ್ಜಿಂಡ ವ್ಲಾಗಡ್ ಪಾಡ್ರೆ ಟ್ರೈ ಮನ್ಪೆ ಒಂಜಿ ಎಡ್ಡೆ ಪ್ಲೇಸ್ ತೂಕ ಪೋಯ್ ಅಲ್ಪ ಎಕ್ಸ್ಪ್ಲೋರ್ ಮನ್ಪಗ ನನ್ನ ನೆಕ್ಸ್ಟ್ಗೆ ಬೇತೆ ಪ್ಲ್ಯಾನ್ಸ್ ಉಂಟು ನನ್ನ ದುಂಬು ದೂರ ಪೋದು ಪೂರ ಎಕ್ಸ್ಪ್ಲೋರ್ ಮಾಡ್ಕೊಂಡು ಪ್ಲ್ಯಾನ್ ಉಂಟು ತೂಕ ದಾದಾಪುಣೊಂದು ವ್ಲಾಗ್ ತೂಲೆ ಮಾತಾರಲ್ಲ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲೇನು ಸಪೋರ್ಟ್ ಇಂಚನೆ ಇಪ್ಪಾಡು ಉಂದಿ ಅನ್ನ ಹೊಸ ರಾಯಲ್ ಎನ್ಫೀಲ್ಡ್ ಹಿಮಾಲಯನ್ ದೆತೊನ್ನಿ ಲಾಸ್ಟ್ ಒಂಜಿ 10 days ಬ್ಯಾಕ್ ರಿಸೀವ್ ಆಂಡ್ 3 month ವೇಟಿಂಗ್ ಪೀರಿಯಡ್ ಇತ್ತಂಡು ಆಗಸ್ಟ್ 16th ಏನು ಬುಕ್ ಮಾಡ್ತೀನಿ ಆಡ್ದಕ್ಕ November 16 ಅಂಚ ಇಂಕ ಗಾಡಿ ರಿಸೀವ್ ಆಂಡ್ ಕರೆಕ್ಟ್ ಅದು 3 month ವೇಟ್ ಮಂತಿದೆ ಇಂಕ್ಲೇನ ರಾಯಲ್ ಎನ್ಫೀಲ್ಡ್ ಶೋರೂಮ್ದ ಕೀರ್ತನ್ ಬೈ ಮಸ್ತ್ ಹೆಲ್ಪ್ ಮಂತೇರು ಸೊ ಈಜಿನ 4 month ವೇಟಿಂಗ್ಗೆ ಅಟ್ಲೀಸ್ಟ್ ಒಂದು 3 month ದಾಂಡ್ಲ ತಿಕ್ಕೊಂಡು ಕೆಲವರಿಗೆ ಹಿಡಿದು ಬೇಗ ತಿಕ್ಕೊಂಡು ಮಂಡ ನಮಕ್ ಕಲರ್ ಆಪ್ಷನ್ ಅದೆಲ್ಲ ಇತ್ತುಂಡ ಒಂಚೂರು ಲೇಟ್ ಆಗ್ಬಿಡು ನಮಕ್ ಪರ್ಟಿಕ್ಯುಲರ್ ಅದು ಇಂಚಿನ ಕಲರ್ ಬೋರ್ಡ್ ಒಂದು ಪಂಡ ಒಂಚೂರು ಅಕ್ಕಲ್ಲಿ ಡಿಲೇ ಮನ್ಪೇರು ಪರ್ಟಿಕ್ಯುಲರ್ ಅದು ಈ ಕಲರ್ದ ವೇರಿಯಂಟ್ ಒಂದು ಜಾಸ್ತಿ ಡಿಮಾಂಡ್ ಇತ್ತಂದ್ರೆ ಅಂಚಾದ ಒಂದು ಬುಕ್ಕಿಂಗ್ ಅದು ಇಂಕ ಅವೇ 3 monthಗೆ ತೊಂಡು ಈಜೆಂಡ ನಿಕ್ಲೆಗೆ ಒಂದು ಆಪ್ಷನ್ ಉಂಟು ಅದಾದ ಬಂಡ ಬುಕ್ ಮಲ್ತಾರಂಡ ಇಮಿಡಿಯೇಟ್ ಕೆಲವು ಕೆಲವರು ಕ್ಯಾನ್ಸಲ್ ಮನ್ಪೇರು ಸೊ ಅಪಗ ನಿಕ್ಲೆಗೆ ಕಾಲ್ ಮನ್ಪೇರು ನಿಕ್ಲೆಗೆ ಇಂಚಿನ ಕಲರ್ ಉಂಡು ಓಕೆನಾ ನಿಕ್ಲೆ ಬೈ ಮನ್ಪೋರ ಅಂದು ಸೊ ಅಂಚ ಎಂಕ್ ಒಂಜಿ 2-3 ಕಲರ್ ಕೇಂಡರ್ ಎಂಕ ಅವು ಆತ್ ಲೈಕ್ ಆಯ್ಜಿ ಬುಕ್ಕ ಒಂಜಿ ಒಂದು ಬರ್ಪುಂಡು ಲೇಕ್ ಬ್ಲೂ ವಿತ್ ವೈಟ್ ಒಂಜಿ ಕಲರ್ ಬರ್ಪುಂಡು ಅವು ಎಂಕ್ ಆಫ್ಟರ್ ಒಂದೇನು ಬುಕ್ ಮಂತದ ಆಯ್ಬೇಕು ಅವು ಎಂಕ್ ಒಂಚೂರು ಲೈಕ್ ಅವರ ಸ್ಟಾರ್ಟ್ ಆಂಡ್ ಐಕ್ಯಾನ್ ಆಡ ಬಂದಿತ್ತೆ ಅವು ಬತ್ತಂಡ ಆ ಬೈಕ್ ಕೊರ್ಲೆ ಇಜಿಂಡ ಒಂದು ಓಕೆ ಬಂದಿತ್ತೆ ಬಟ್ ಒಂದು ಎಂಕ್ ಸುರಕ್ಕೆ ತಿಕ್ಕಂಡು ಬಟ್ ಮಲ್ಲೆಜ್ ಒಂದು ಎಡ್ಡೆ ಕಲರ್ ಎಡ್ಡೆ ಕಾಂಬಿನೇಷನ್ ಎಂಕ್ ಆ್ಯಕ್ಚುಲಿ ಅನ್ನ ದುಂಬದ ಕ್ಲಾಸಿಕ್ 350 ಇಲ್ಲ ಬ್ಲ್ಯಾಕ್ ಇತ್ತನು ಫುಲ್ಲು ಎಂಕ ಗ್ರಾನೈಟ್ ಬ್ಲ್ಯಾಕ್ ದೆಪ್ಪಗಂದ ಆಸೆ ಇತ್ತನು ಬಟ್ ಅವಲ ಬ್ಲ್ಯಾಕ್ ಒಂದಲ ಬ್ಲ್ಯಾಕ್ ಬರ್ಚಿಗೆ ಒಂದು ಒಂಜಿ ರೆಡ್ ಕಾಂಬಿನೇಷನ್ ಒಂಚೂರು ಒಂದೆಟ್ಟು ದೆತ್ತನ ಸೊ ಒಂದು ಎಂಕ ಫುಲ್ಲು ಮಾತೆಕ್ಲ ಸೂಟ್ಲ ಹಾಪುಂಡು ನನ್ನ ಹೆಲ್ಮೆಟ್ ಆಡು ಜಾಕೆಟ್ ಆಡು ಪೂರೈಕ್ಲ ಪರ್ಫೆಕ್ಟ್ ಮ್ಯಾಚ್ ಹಾಪುಂಡು ಸೊ ಅದಕ್ಕೋಸ್ಕರ ಈ ಒಂದೊಂದೇ ತೊನ್ನೆ ಓಕೆ ಶಿವನ್ ನೆಪಿರ ಅವ್ರದ್ದು ಬರೋದಿಲ್ಲ ಎನ್ನ ವ್ಲಾಗ್ಡ್ ಕೆಲವು ಚೇಂಜಸ್ ಮಲ್ಪರ ಒಂಜಿ ಪ್ಲಾನ್ ಮಾಡ್ತದೆ ಅದ ಪಂಡ ನಮ್ಮ ಓವರ್ ಆದ ಎಕ್ಸ್ಪ್ರೆಸ್ ಮನ್ಪುಣ ಓವರ್ ಆದ ಆರ್ಟಿಫಿಷಿಯಲ್ ಆದ ಕೆಲವು ವೆಲ್ಕಮ್ ಮನ್ಪುಣ ಅಂಚೆ ಪೂರ ಬೊರ್ಚಿಂದು ಎಂಚೊಂಡು ಯಾನ್ ಎಂಚೊಲ್ಲ ಅಂಚನೆ ಪಾತ್ರ ಟ್ರೈ ಮನ್ಪೆ ಸೊ ಬೆಟರ್ ನಿಕ್ಲೆಗ್ಲ ಇಷ್ಟ ಅವು ಬುಕ್ಕ ಎಂಕಲ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಇಪ್ಪುಂಡು ಯಾನ್ ಒಂಜು ಆರ್ಟಿಫಿಷಿಯಲ್ ಆದಲ್ಲ ಮಂತೊಂದಿಜ್ಜಿ ಯಾನ್ ನಾರ್ಮಲ್ ಆದ ಪಾತ್ರ ಒಂದಿಲ್ಲ ಅಂದೆ ಫಸ್ಟ್ 500 kilometer ಸರ್ವಿಸ್ದ ದುಂಬು ಒಂಜಿ 500 kilometer ಅವರ ದುಂಬು ನಮ್ಮ ಒಂಜಿ 60 ಅಂಚ ಓಡ್ ಪಂತೇರಿ ಸೊ ಅವೇನು ಮೇಂಟೈನ್ ಮನ್ಪುಗ ಬಂಡ ಹಾಕ್ಲೇನ ಸರ್ವಿಸ್ ಒಂದೇತ ಶೋರೂಮ್ದ ರೂಲ್ಸ್ ಕೆಲವು ಇಪ್ಪುಂಡು ಸೊ ಅದಕ್ಕೋಸ್ಕರ ಬೈಕ್ದ ಗ್ರಿಪ್ ಬುಕ್ಕ ಬೈಕ್ದ ಮೈಲೇಜ್ ಪೂರ ಈ ಫಸ್ಟ್ ಸರ್ವಿಸ್ ಆಯ್ ಬುಕ್ ಅಂತ ನಮಗೆ ತಿಕ್ಕೊಂಡು ಸೊ ಒಂದು ವಿಂಡ್ಶೀಲ್ಡ್ ಎಕ್ಸ್ಟೆಂಡರ್ ನೆತ್ತ ಒಂಜಿ ಡ್ರಾಬ್ಯಾಕ್ ದಾದಿಗೆ ಬಂಡ ಯಾನ್ ಈ ಒಂದು ಪಾರ್ಟ್ನಾಗ ಒಂದು ಡೈರೆಕ್ಟ್ ಎಂಕ್ ಹೆಲ್ಮೆಟ್ಗೆ ಹಿಟ್ಟ ಒಂದಿತ್ತು ಬಂಡ ಯಾನ್ ಗ್ಲಾಸ್ ದೆತ್ತಂಡ ಫುಲ್ ಮೋನೆದ ಲೇಬರ್ ಒಂದಿತ್ತು ಸೊ ಆ ಪರ್ಪಸ್ಗೋಸ್ಕರ ಪಾಡ್ದೆ ಬಟ್ ಒಂದು ಗೋಪ್ರೋಡೋಗು ಅಡ್ಡ ಹಾಪುಂಡು ಅಂತ ತೋಜುಂಡು ತೂಕ ಯಾನ್ ಒಂಜಿ 2-3 ವ್ಲಾಗ್ ಮನ್ಪೆ ಸೊ ಹೈಟ್ ಎಂಚ ಔಟ್ಪುಟ್ ಬರ್ಪುಂಡು ತೂಕ ಒಂಜಿ ವೇಳೆ ಅವು ಅಡ್ಡ ಹಾಪುಂಡು ಒಂದು ಅಡ್ಡೆಲ್ಲ ನಾನು ರಿಮೂವ್ ಮನ್ಪೆ ಬಟ್ ಇಪ್ಪಡಿತ್ತು ಸದ್ಯಕ್ಕೆ
ಎಡ್ಡುಂಡು ಸ್ಕೈ ಫುಲ್ ರೆಡ್ಡಿಶ್ ಅದು ಭಾಷೆ ಹೋಗ್ತೋಜುಂಡು ಗುರುವಾಯನ ಕೆರೆ ಬತ್ತ ಎನ್ನ ರೈಟ್ ಸೈಡ್ ತೊಗೊಂದಿಪ್ಪನ ಗುರುವಾಯನ ಕೆರೆ ಇದು ಗುರುವಾಯನ ಕೆರೆ. ಬೈಕ್ ಮಾತ್ರ ಸಕ್ಕತ್ತಾದುಂಡು, ಖುಷಿ ಆಪುಂಡು. ಕೆಲವು ನೆಗೆಟಿವ್ ಫೀಡ್ಬ್ಯಾಕ್ ಕೊರಿಯರ್ ಹಿಮಾಲಯದ ಬಗ್ಗೆ. ಪ್ರತಿ ಬೈಕ್ಡ್ಲ ಒಂಜಿ ದಾದಾಂಡ್ಲ ಒಂಜಿ ಪ್ರಾಬ್ಲಮ್ಸ್ ಇಪ್ಪುಂಡು ನಿಜ ಬಂದ್ಬುಜಿ. ಬಟ್ ಐತ ಬಗ್ಗೆ ದಾಲ ಎಕ್ಸ್ಪೀರಿಯನ್ಸ್ ಏಮನ್ಪಂದೆ ನಮ್ಮ ಐತ ಬಗ್ಗೆ ಫೀಡ್ಬ್ಯಾಕ್ ಕೊರ ಆಪುಜಿ. ಯಾನು ಕೆಲವು ವೀಡಿಯೋಸ್ ರಿವ್ಯೂಸ್ ಪೂರ ತುಯ್ಯೆ ಕೆಲವು ಮಾತ ಎಡ್ಡೆಡ್ಡೆ ರೈಡರ್ಸ್ ಪೂರ ಎಡ್ಡೆ ಟಾಪ್ ಒಂದು ಕೊಡ್ತೇರು. ಬುಕ್ಕ ಮಸ್ತ್ ಜನ ಒಂದಕ್ಕೆ ರೈಡರ್ಸ್ ಪೂರ ಹಿಮಾಲಯನ್ ಚೂಸ್ ಮನ್ಪೇರು. ದಯಪಂಡು ಅಫೋರ್ಡೆಬಲ್ ವಿತ್ ಪಾರ್ಟ್ಸ್ ಪೂರ ಆಲ್ ಓವರ್ ಇಂಡಿಯಾ ಓಲ್ಲ ತಿಕ್ಕೊಂಡು ಕಂಪೇರ್ ಟು ಅದರ್ ಒಂದು ಬೈಕ್ಸ್. ಸೊ ಅದಕ್ಕೋಸ್ಕರ ನಮ್ಮಂಚಿನಕ್ಲೆಗ್ ಒಂದು ಒಂಜಿ ಬಜೆಟ್ ಫ್ರೆಂಡ್ಲಿ ಆಫ್ ರೋಡು ವಿತ್ ಆನ್ ರೋಡ್ ಬೈಕ್. ಸೊ ಕಣ್ಣು ಮುಚ್ಚಿದ ದೆಪ್ಪಲ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎಂಚಿನ ಪನ್ನಗಳ ಕೆಬಿಗೊರಡ್ಚಿ ನಿಕ್ಲೆಗ್ ಹೂವು ಇಷ್ಟ ಆಪುಣ ಏನು ದೆಪ್ಪುಲೆ ಫಾಲ್ಟ್ ಬರ್ಪುಂಡು ಆಯ್ಕೆ ಅದಲ್ಲ ಇತ ಕೆಲವರಿಗೆ ಡಿಫೆಕ್ಟಿವ್ ಬೈಕ್ ಇಂತಿಕ್ಕದನ್ನು ಪನ್ಪೇರು ಅಂಚ ಎತ್ತಂಡ ಒಂಜಿ ಅವು ದಾದನ ಒಂಜಿ ರಡ್ಡ ಆದಿಪ್ಪು ಎಪ್ಪನ ಆದಿಪ್ಪುಂಡು ಅವೇನು ಪತ್ತೊಂದು ನಮ್ಮ ಒಂದಕ್ಕೆ ಅಡಪ್ ಮನ್ಪರ ಬಲ್ಲಿ ಎಡ್ಡೆಡ್ಡೆ ಫೀಚರ್ಸ್ ಕೊಡ್ತೇರು. ABS ಆನ್ ಆಫ್ ಬಟನ್ ಉಂಡು ABS ಯಾನು ಫುಲ್ ನಿಕ್ಲಿಗೆ ಡೀಟೇಲ್ಡ್ ರಿವ್ಯೂ ಕೊರ್ಪೇನು ಒಂಜಿ ಬೈಕ್ದ ಒಂಜಿ ವೀಡಿಯೋ ಮಲ್ಪುಗ ವಿತ್ ರಿವ್ಯೂ ಕೊರ್ಕ. ಸೊ ಐಕ್ ನಮ್ಮ ಮುಸ್ತಾಫೇರ್ ಚೂರು ಫ್ರೀ ಅವಡು ಮುಸ್ತಫಾ ಅಲಿಯಾಸ್ ಪ್ರಸನ್ನ ಕುಮಾರ್ ತುಳುನಾಡು ತುಡರ್ದಾರು ಆರೊಂಚೂರು ಫ್ರೀ ಆಂಡ ಇಂಕ್ಲಿಗೆ ಚೂರು ಕ್ಯಾಮರಾ ವರ್ಕ್ಗೆ ಎಡ್ಡೆ ಆಪುಂಡು. ಸೊ ಆಡ ಪಂತ ಒಂಜಿ ಬೈಕ್ದ ವೀಡಿಯೋ ಮಲ್ತು ಕೊರಡು ಒಂದು ತೂಕ ಆರ್ನ ಫ್ರೀ ಶೆಡ್ಯೂಲ್ ತೂದು ಪೋಪೆಂಕುಲ್ಲ ಅನ್ನೆ ಪೆಟ್ರೋಲ್ ಬೈರು ಅನ್ನೆ ಪೆಟ್ರೋಲ್ಗೆ ಬರ್ತಾರೆ. ವಾವ್ ಅಡ್ಡ ಕಲರ್ಡ್ ಉಂಡು ಮಾತ್ರ ಭಾಷೆ ಕಾಮುಂಡು ತೂವರ ನಮಕ್ ಮುಲ್ಪ ಆತ ಕರೆಕ್ಟ್ ವ್ಯೂ ತೋಜೊಂದಿಜ್ಜಿ ನಮ್ಮ ಓಲಾಂಡ್ಲ ವ್ಯೂ ಪಾಯಿಂಟ್ ಪೋದು ತುಯ್ಯಣ್ಣ ಮಾತ್ರ ಭಾಷೆದ ವ್ಯೂ ಅಡ್ಡುಂಡು. ಸ್ವಲ್ಪ ಲಕ್ಕನೇ ಲೇಟ್ ಎಂಚಿನ ಬರೋ ವ್ಯೂ ತೋಲ ಭಾರಿ ಖುಷಿ ಆಪುಂಡು. ನಮ್ಮ ಲೆಕ್ಕದ ನಮ್ಮ ಯಾನ್ ಲೆಕ್ಕದ ಅನಗ ಒಂದು 1 ಗಂಟೆ ಮಿತ್ತ ಆದಿಪ್ಪುಂಡು. ಸೊ ಅಪ್ಪಾಗ ಇಂಚಿನ ವ್ಯೂ ಪೂರ ತೂವಾರ ತಿಕ್ಕೋಜಿ ಒಂದು ಇತ್ತೆ ಇನಿ ಒಂಜಿ 5 ಗಂಟೆ ಪಿದಾರ್ದ ಬಂದ ಮಲ್ಲ ಒಂಜಿ ಸಾಧನೆದ ವಿಷಯ. ನಮ್ಮ ಐತೆ ಕೊಲ್ಲಿದ ರೋಡ್ಗೆ ಎಂಟ್ರಿ ಒಂದು ಬೆಳ್ತಂಗಡಿ ಸ್ವಲ್ಪ ಲಾಯ್ಲ ಆ ಪ್ಲೇಸ್ ಉಲಾಯ್ ಪೋಡು ಹೆಂಗೆ ಗೊತ್ತಿಪ್ಪನ ಪ್ರಕಾರ ಕೊಲ್ಲಿ ಒಂಜಿ ಬಂಗಾಳ ಕೊಲ್ಲಿ ಬುಕ್ಕೊಂಜಿ ಎಂಕ್ಲನ ಬೆಳ್ತಂಗಡಿದ ಕೊಲ್ಲಿ. ಸೊ ಬೇತೆರೆ ಗಂಡೆಲ್ಲ ಬೇತೆ ಕೊಲ್ಲಿ ಪನ್ಪುನ ಪ್ಲೇಸ್ದ ಪುದಾರ್ ನಿಕ್ಲೆನ ಊರ್ದ ಕೈತಲ್ ಮೀನು ಇತ್ತಂಡ ಕಮೆಂಟ್ ಮನ್ಬುಲೆ ತಿರ್ತಡೆ ತೂಕ ನಮಕ್ಲ ಎಂಚಿನ ಪ್ಲೇಸ್ಡ್ ಈ ಪುದಾರ್ದ ಒಂಜಿ ಊರು ಉಂಡು ಪನ್ಪುನ ಒಂಜಿ ಗೊತ್ತಾಪುಂಡು. ಒಂದು ಸೀದಾ ಈ ರೋಡ್ ನಮ್ಮ ಗಡಾಯ್ಕಲ್ಗಳ ಪೋಲಿ ಗಡಾಯ್ಕಲ್ ಪೋಪ್ನ ರೋಡ್ಲ ಒಂದು ಆಪುಂಡು ಅಲ್ಪಡ್ದು ಬುಕ್ ಒಂಜಿ ಡಿವಿಯೇಷನ್ ಗೆತ್ತನೋಡು ಲೆಫ್ಟ್ ರೈಟ್ ಹಿಂಗೆ ಮರತ್ತಂಡಿತ್ತೆ. ಓಕೆ ಆಡೆಗೆ ಬೋರ್ಡ್ ಹಾಕೊಂಡು. ಸೊ ಗಡಾಯ್ಕಲ್ಗೆ ಬೋರ್ಡ್ ಅಂಡೆಲ್ಲ ಒಂದೇ ರೋಡು ಕುಡಂಜಿ ರೋಡು ನಮ್ಮ ಉಜಿರೆಡ್ದು ಬರೋಲ್ಲಿ ಬೆಳ್ತಂಗಡಿದ ಅಲ್ಪ ಲಾಯ್ಲದ ಅಲ್ಪ ಟರ್ನ್ಗೆ ತಂಡಲ್ಲ ನಮಗೆ ಗಡಾಯ್ಕಲ್ಗೆ ಪೋಲಿದ್ದು ಅನ್ನೇರು ಬಾರಿ ಪಿರೋರಿಯರು ಅನ್ನೇರು ಪಿರೋರಿಯರು ತುಕ್ಕದ ಹೇಗಂದು ಪಿರಾಡು ಕಾರದ ಪಿರಾಡು ಒಂಜಿ ಬೈಕ್ ಬರೋದುಂಡ ಏನೇ ಗೊತ್ತಿಜ್ಜಿ. ರೈಡ್ ಮಾತ್ರ ಎಡ್ಡ ಆಪಣ ಅದ ನೆಟ್ ಪಾರ ವ್ಯೂ ಎಂಚ ತೋಚ ಗೊತ್ತಿಜ್ಜಿ ವಿಂಡ್ಶೀಲ್ಡ್ ಟಿಪ್ಪನ ಇಡ್ದವ್ರ ಬಟ್ ರೈಡಿಂಗ್ ಆಸಮ್ ಒಂದುಂಡು ಒಂಥರ ಎಡ್ಡ ಫೀಲ್. ಈ ನಕ್ಕಲ್ ಗಾರ್ಡ್ ಏನು ಹೆಸರು ಬೀಸದ ಪಾಡ್ನೆ
ಬಟ್ ಒಂದು ಎಡ್ಡೆ ನಿಜವಾದ ಡೀಸೆಂಟ್ ಆದ ತೋಜುಂಡು ಮಸ್ತ್ ಓವರ್ ಅದು ಮಲ್ಲ ಇತ್ತಂಡ ಒಂಥರ ಎಂಕ್ ಆಡೋದು ತೋಜುಂಡು ತೂನಾಗ. ಸೊ ಅದಕ್ಕೋಸ್ಕರ ನಾನು ಸಿಂಪಲ್ ಆದ ಒಂದೇನು ಪಾಡ್ಯ ಒಂದು ವಿಂಡ್ಶೀಲ್ಡ್ ಆತೆ ಗೊತ್ತಿಜ್ಜಿ ಪರ್ಫಾರ್ಮೆನ್ಸ್ ಎಂಚುಂಡು ವಿಂಡ್ಶೀಲ್ಡ್ದ ನಾನು ಎಂಚ ಬರ್ಪುಂಡು ಆಯ್ತಾ ಬಾಳಿಕೆ ಅಂದು ತೂಕ ನಮ್ಮ ಝೀರೋ ಗ್ರಾವಿಟಿದ ಶ್ರೇಯಸ್ ಬೈ ನಮಕ್ ಸಜೆಸ್ಟ್ ಮಂದಿರು. ಸೊ నేను ಪಾಡ್ಲೆ ಎಂದು ಆಯ್ದು ಬುಕ್ ನಾನೈತೆ ಒಂಜಿ ಪ್ಯಾನಿಯರ್ ಗಾರ್ಡ್ ಬರ್ಪುಂಡು ಪಿರಾವ್ಡ್ದು. ಸೊ ಅವು ಆಲ್ರೆಡಿ ನಾನು ಬುಕ್ ಮಲ್ದೆ ಶೋರೂಮ್ಡು ಕೀರ್ತನ್ ಬೈ ಕೋಡೆ ಪಂಡೆ ಕೋಡೆ ಮಧ್ಯಾಹ್ನ ಬರ್ಪುಂಡು ನಂಗೆ ಕೋಡೆ ಮಧ್ಯಾಹ್ನ ಭಾರ ಇಚ್ಚಿ. ಸೊ ಇನ್ನಿಪ್ಪೋದು ಕಲೆಕ್ಟ್ ಮನ್ಪೆ ಇನ್ನಿಪ್ಪೋದು ಅಕ್ಕಲೆ ಫಿಟ್ ಮಲ್ತು ಕೊರ್ವೇರು ಬುಕ್ ದಾದ ಪಂಡ ಸೈಡ್ದ ಎಂಜಿನ್ ಗಾರ್ಡ್ ಒಂದು ಪಾಡ್ದೆ ಮುಲ್ಪ ಕ್ರ್ಯಾಶ್ ಗಾರ್ಡ್ ಅವಳ ಎಡ್ಡೆ ಉಂಡು ಎಡ್ಡೆ ಕ್ವಾಲಿಟಿ ಬುಕ್ ಎಡ್ಡೆ ಬಿಲ್ಡ್ ಕ್ವಾಲಿಟಿ ಎಡ್ಡೆ ಮಲ್ದಿರು. ವಾವ್ ಹಿಮಾಲಯದ ಲೆಕ್ಕೊಂಡು ಮಾರೆ ವ್ಯೂ ಇಂದು ಗಡಾಯಿಕಲ್ಲು ಅವು ಗಡಾಯಿಕಲ್ಲು ತುಲೆ ಎದುರುಡು ಆ ಬೆಟ್ಟದುಲೆ ಖಾಲಿ ಒಂಜಿ ಹಿಮ ಒಂಜಿ ಬೂರ್ದುಜಿಂದ ಬುಂಡ ಬಾಕಿ ಫುಲ್ ಒಂಜಿ ಹಿಮಾಲಯಂಡ್ ಇಪ್ಪುನ ಆ ಬೆಟ್ಟದ ಲೆಕ್ಕನೆ ತೋಜೊಂದುಂಡು. ಮಿತ್ತಡ ಒಂಜಿ ವೈಟ್ ಹಿಮ ಬೂರ್ದನ ಮಾತ್ರ ಒಂಜಿ ಹಿಮಾಲಯನೇ ಆಯ್ತು ತುಲೆ ಏತ್ ಕ್ಲಿಯರ್ ಅದು ಆ ಲೈಟ್ದ ಬಲ್ಪ್ಗೆ ಏತ್ ಕ್ಲಿಯರ್ ಅದು ಲೈಟ್ ಬಂಡ ಒಂದು ದೊಂಬುದ ಬಲ್ಪ್ಗೆ ಏತ್ ಕ್ಲಿಯರ್ ಅದು ತೋಜೊಂದುಂಡು. ಮೂಲ ಮರ ಅಡ್ಡ ಬತ್ತಂಡು ತುಕ ಎದುರು ತುಕ್ಕ ದುಡ್ಡೋಣ ತೋಜುನ ಅಂದು ನಮ್ಮ ಮುಲ್ಪ ಲೆಫ್ಟ್ಗೆ ತೊಂಡ ನಮ್ಮ ಗಡಾಯಿಕಲ್ಲು ಬಾರ ಹಾಕೊಂಡು ಗಡಾಯಿಕಲ್ಲಿಗೆ ಬೋಡಂಡ ಮುಲ್ಪ ಲೆಫ್ಟ್ಗೆ ತೊನಡು ಅಂಚೆ ರೈಟ್ಗೆ ಸೂರ್ಯ ದೇವಸ್ಥಾನ ಪೋಪುಂಡವು. ಸೊ ನಮ್ಮೈತೆ ಕೊಲ್ಲಿಗೆ ಹೋಗಂದಿಲ್ಲ ಬಂಗಾಳ ಕೊಲ್ಲಿ ಹತ್ತು ಬೆಳ್ತಂಗಡಿದ ಕೊಲ್ಲಿ. ವಾವ್ ಅವು ದೊಂಬುದ ಒಂದಕ್ಕೆ ಅಂಚ ಶೈನ್ ಅದು ಆತ ಕ್ಲಿಯರ್ ಆದ ತೋಜೊಂದುಂಡು. ಹೆಚ್ಚಾದ ಈತ ಪೋರ್ತ ಮೈಂದ್ ಬರೆಪುಂಡು. ಸೊ ಇನ್ನು ಆತ ಮೈಂದ್ ಇಜ್ಜಿ ಬಟ್ ವ್ಯೂ ಕ್ಲಿಯರ್ ಅದು ತೋಜುಂಡು. ನಾನು ಎಂಚನೆ ದುಂಪು ಹೋಯ್ಲೆಕ್ಕನೆ ನಮಕ್ ಒಂದು ನೆಕ್ಸ್ಟ್ ಆಫ್ ರೋಡ್ ಪೂರ ತಿಕ್ಕೊಂಡು. ಸೊ ಅವು ಇತ್ತೆ ಬಳಸಿ ನೆಕ್ಸ್ಟ್ ಪ್ಲ್ಯಾನ್ ಮನ್ಪುಗ ಇದು ಜಸ್ಟ್ ಒಂಜಿ ಕೊಲ್ಲಿದಲ್ಪ ಹೋದ ಆ ಫಾಲ್ಸ್ ಬೂರ್ನ ಪ್ಲೇಸ್ ಎಂಚ ತೋಜುಂಡು ತೂದು ಬರ್ಕ ಐ ಆಮ್ ನಾಟ್ ಶೂರ್ ಅವು ಆತು ಲೈಕ್ ತೋಜು ಬಂದ್ಬುನ ದಯಪಂಡು ಅವು ಮಸ್ತ್ ದೂರಡುಂಡಿಗೆ ಐ ಝೂಮ್ ಅಂತ ದೈತಿನ ಒಂಡೆ. ಸೊ ನಮ್ಮ ಡ್ರೋನ್ಡು ಝೂಮ್ ಆಪ್ಷನ್ ಇಜ್ಜಿ ಝೂಮ್ ಆಪ್ಷನ್ ಇಜ್ಜಿ. ಸೊ ತೂಕ ಎಂಚ ಆಪುಂಡು ಅಲ್ಪ ಅಂದು ಮಲ್ಲ ಇಜ್ಜಿ ಬೊಲ್ಪುದ ಒಂಜಿ ಬ್ರೇಕ್ಫಾಸ್ಟ್ ರೈಡ್ ಲೆಕ್ಕ ಆಪುಂಡು. ಸೊ ಬನ್ನ ಗೋಲಂಡಲ ಅಂದ ಬ್ರೇಕ್ಫಾಸ್ಟ್ ಮಂತಂದು ಬರ್ಕ ಓ ಸೀನರಿ ಎಷ್ಟು ಶೋಕೊಂಡದಲ್ಲ ನಟೆ ಪೂರ ಇಲ್ಲು ಮನ್ಪಡು ಮಾರೆ ಓ ಶೋಕೊಂಡು ತೂಕ ಎದುರು ಪೋಯಿ ಎಂಚ ಬಚ್ಚ ಮಾರೆ ವಾವ್ ಸೀನರಿದು ಎಂಚ ಉಂಡು. ಈ ಬ್ರಿಡ್ಜ್ದ ಮಿತ್ತೊಂಜಿ
ಉಂಡ್ರಪ್ಪಂಡು ಎಂಚುಂಡು ವಾವ್ ಬ್ಯೂಟಿಫುಲ್ ಮುಖನ್ನ ಹಿಮಾಲಯನ್ ಮುಲ್ಪುಂಡು ಸಖತ್ ಸೀನ್ ಮಾತ್ರ ಅಲ್ಟಿಮೇಟ್.